ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ಮಾತ್ರೆಗಳ ನಮಸ್ಕಾರ. ಇನಿ ಆ್ಯಕ್ಚುಲಿ ಸೋಮವಾರ ನಾನು ವೀಡಿಯೋ ಮಲ್ತೊಂದುಪ್ಪುನು ವಿಷಯದೊಂದು ಆಲ್ಮೋಸ್ಟ್ ಮಾತ್ರೆಗಳ ಗೊತ್ತುಂಡು. ಲಾಟ್ರಿ ಅಂಚ ಲಾಟ್ರಿದ ಇತ್ತೆ ನಮ್ಮ ಇನ್ನು ಲಾಟ್ರಿ ಪತ್ತೊಂಪೋದು ಅಲ್ಪಡ್ದಿತ್ತೆ ನಮಕ್ಕೆ ಅಮೌಂಟ್ ಪತ್ತೊಂಬರ್ರೆ ಉಂಡು. ಅಂಚ ಮಸ್ತ್ ಎಕ್ಸೈಟೆಡ್ ಅದುಲ್ಲ ಇತ್ತೆ ಪೋಯಿ ನಮ್ಮ ತಿರ್ತು ಧನುಲ ವೈದ್ಯ ಆಗ್ಲ ವಿಷಯ ಪಂಡೆ ಅಂಚ ಧನುಲ ಎಲ್ಲ ಪೋಪ್ನ ಪ್ಲ್ಯಾನ್ ಉಲ್ಲ ಅವೇ ಒಂಜಿ 10 ಕೋಟಿದ ಲಾಟ್ರಿ ಇತ್ತೆ ನಮ್ಮ ಇತ್ತೆ ಅಮೌಂಟು ನಮ್ಮ ಅಲ್ಪ ಪೋ ದಾದ ಪಾತೆರೋಡು ನಂಗೆ ಅಂಚ ದಾದ ವಿಷಯ ಗೊತ್ತಿಜಿ ನಮ್ಮ ಫಸ್ಟ್ ಅಡೆ ಪೋಯಿ ಅಕಲ್ಡ ಅಲ್ಪ ತೋಜಾದು ನಮ್ಮ ನಂಬರ್ ಪನ್ಕ ದಾದ ಹಾಕಲ್ನ ದಾದ ಪನ್ಪೇರು ತೂಕ ಹಾಕಲು ಐಡ್ದು ಬೊಕ್ಕ ದಾದ ಮತ್ತು ಪ್ರೋಸೆಸ್ ಉಂಡು ತೂಕ ಪೂರಿಕುಲ್ಲೆ ಪೂರಿಕ್ ನಂಗೆ ಲಾಟ್ರಿ ಒಯ್ದಿನ ಅದನ್ನ ಲಾಟ್ರಿ ಒಯ್ದಿನ ನಂಗೆ ಲಾಟ್ರಿ ಒಯ್ದಿನ ನಂಗೆ ಖುಷಿ ಆಗುತ್ತಾ ಎಂಗ್ಲಿತ ಬಿದ್ದಾಡ್ನಿ ಲಾಟ್ರಿದ ಕಸ್ಕತ್ತಾರೆ ಈಗ ಧನುಗೂ ವಿಷಯ ಕೂಡ ಪಂತೇನೆ ಅಂಚ ಫುಲ್ ಎಕ್ಸೈಟೆಡ್ ಆದುಲ್ಲ ಬ್ಯಾಗ್ ಇತ್ತ ಪದ ಕೊಟ್ಟೆ ಕೊಡ್ಚೇರ್ದ ಅತ್ತ ನಂಗೆ ದಾದ ಮಾತ ಪ್ರೋಸೆಸ್ ಉಂಡು ನಮಗೆ ಗೊತ್ತಿಚ್ಚದ ಅಂಚ ಪೋದು ಫಸ್ಟ್ ತೋಜಾದ ಕೇಂದ್ರ ಬರ್ಕ ಅಚ್ಚ ಕೊರೆ ಅರಿಯಾ ಅದಿತ್ತ ಒಂಡ ಜನಕ್ಕಲು ಓಡದ ವೀಡಿಯೋ ತೂದು ಎಣ್ಣು ದುಪ್ಪೇರು ಪಕ್ಕಡೆ ಪನ್ಪಿನಿ ಫ್ರ್ಯಾಂಕ್ ಬಂದಿದೆ ಫ್ರ್ಯಾಂಕ್ ಅಂದ್ರೆ ಎಣ್ಣು ದುಪ್ಪೇರು ಅವಾಗ ಇಂಕ್ಲು ಇತ್ತೆ ಲಾಟ್ರಿದ ಶಾಪ್ ಪೋದಲ್ಲ ಅಡೆಗೆ ಪೋದು ತೂಕ ನಿಕ್ಲೆ ಫೈನಲ್ ಅದು ಗೊತ್ತಾಗ್ತದೆ ಆದ ವಿಷಯ ಅಂದು ತೋಜಾವ ಪೊಯ್ ಎಂಕ್ಲೆಗೆ ಅದು ಭಯಂಕರ ಎಕ್ಸೈಟೆಡ್ ಆದನ್ನು ವಿಷಯ ಅದವನ್ನಾಗ ಎಂಕ್ಲೆ ಲೈಫ್ ಫಸ್ಟ್ ಟೈಮ್ ಆತೀನಿ ಅದ ಅಂಚೊಂಜಿ ಎಂಕ್ಲೆ ಎಕ್ಸೈಟೆಡ್ ಆದಿಲ್ಲ ಅದು ದೆಪ್ಪರೆ ನಮ್ಮ ಸುಮಾರು ಸರಿ ಇದನತ್ತೆ ವೈಜಾತ ಮಲ್ಲ ಲಾಟ್ರಿಯಿಂದ ಫಸ್ಟ್ ಟೈಮ್ ಅದ ಜಾತ್ರದ ಓಲ್ ಒಂಜಿ ಲಾಕಡಿ ಪಲ ವೈಜಾತ ನಾವ ಇತ್ತೆ ಮಜ್ಜಿರ ಬಲ್ಲ ಎತ್ತ ಒಂದು ಭತ್ತ ಮಜಿರ ಪಳ್ಳಾಡು ಹೆಚ್ಚಿನ ಅಂಶ ಉಂಡೆ ನನಗೆ ಟಿಕೆಟ್ ತಿಂಕದೇನೆ ಅಲ್ಪನೆ ಎತ್ತದೀನಿ ಅದು ಮಜಿರ ಪಳ್ಳಾಡು ಲಾಟ್ರಿದ ಶಾಪ್ ಒಪ್ಪೋಡು ಯಾನು ತುಯ್ಯಲೆಕ್ಕ ಆಗ್ತದೆ ಅವಳು ಪೋದು ಕೇನ್ ಗದ ಅದ ನಂಗೆ ಅವಲೇ ತುಯ್ಯಲೆಕ್ಕ ಆಗ್ತೀನಿ ಗಾಯ್ಸ್ ನಮಕ್ ಮಜ್ರ ಬಲ್ಲಾಡು ಇಜ್ಜಂಡು ಶಾಪು ಒಲ್ಲ ಅಂಚ ನಮ್ಮ ಇತ್ತೆ ಹೊಸಂಗಡಿಗೆ ಬತ್ತ ಹೊಸಂಗಡ್ಡು ಉಂಡು ಎತ್ತಲ ಉಂಡು ಸಾರ ಉಂಡು ತುಲೆ ನಮ್ಮ ಕೊಂಚ ಕಾಸು ಬತ್ತಿರೇನು ಎತ್ತೋದ್ರೆ ಓಲು ಮಾತ್ರ ನಮ್ಮ ನಾಟ ತಿರುಗೋಡ್ದುಲೆ ಬತ್ತಿರೆಲ್ಲ ಸರಿ ಕಡ್ದು ಎತ್ತೋ ಲೆಕ್ಕ ಇಚ್ಚಿ ಅಂಚ ಹೊಸಂಗಡಿಗೆ ಎತ್ತೋ ಒಂದು ಬತ್ತ ಲೆಫ್ಟಾ ಮೂಲಂಜಿ ಲಾಟ್ರಿ ಶಾಪ್ ಉಂಡು ಗಾಯ್ಸ್ ನಮ್ಮತ್ತೆ ಲಾಟ್ರಿ ಶಾಪ್ಗೆ ಹೋಂದಿಲ್ಲ ತೂಕ ನಮಕ್ ಬೈದನಿ 100% ಕೊಡದ ರಿಸಲ್ಟ್ ಬೈದನ ರೀ ಏನ ಟಿಕೆಟಾ ಟಿಕೆಟ್ ತೂಕ ಪಕ್ಕ ಅಜ್ಜಂಡ ಹೌದೇ ಕ್ರಮನ ಒಂದು ತೈನಿತ ಮಾತ್ರ ಅದೇ
ಥ್ಯಾಂಕ್ ಯು ಮಸ್ತ್ ಎಂಗ್ಲೊಂದು ಚಾನಲ್ ಉಂಟು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ BK Creation ಅಂತ ಯೂಟ್ಯೂಬ್ ಹಾಯ್ ಬರ್ಬಾ ಓಕೆ ಗಾಯ್ಸ್ ನಮಕ್ ಕ್ಯಾಶ್ ತಿಕ್ಕಂಡು ದಾದ ವಿಷಯ ಅಂದರೆ ನಿಕ್ಲೆಗೆ ಪರ್ಫೆಕ್ಟ್ ಆದ ಎಲ್ಲಡೆ ಬೋದು ಬನ್ಪಾ ಕಾಸು ಕೊರ್ಪಿಜರಿಗೆ ಬೈಕಿಗೆ ಓ ದೇವರೇ ಪಂಡದ ಬೇಜನೆ ಕೂಡ ಓಡೆ ಓದು ಬರ್ತೀನಿ ಅವು ಇಜ್ಜಿಗೆ ಮೇ ಅವ ನಮಕ್ ಬೈಜ್ಜಿಗೆ ಅವ ಕಡೆಗೆ ನಿನ್ನ ಲಾಲಿ ಪಪ್ಪಿ ಆಗ್ತಂದು ಇನ್ನ ಲಾಲಿ ಪಪ್ಪಿಗೆ ಪಕ್ಕಡೆಗೆ ಫೇಕ್ಗೆ ರಿಸಲ್ಟ್ ದಿನ ಪಕ್ಕಡೆ ಇಜ್ಜೆ ಲಾರಿ ವರದುಂಡು ಕಾಸು ಅಂದು ಲಾರಿ ವರದುಂಡು 10 ಕೋಟಿದ ಲಾಟ್ರಿ ರಥ ಮಾರೆ ఒక ಲಾರಿ ವರದ ఒక ವೈಟ್ ವರ್ಫನು ಒಂದು ಇಯರ್ ಜಾಗೆಂಡ ಬ್ಲಾಕ್ ಮಾಡಿ ITC ಓ ದೇವರ ಮಂಡ್ರಿಗೆ ಕೂಡ 4 ಗಿಡದೆ ಪೈರು ಹಾಕಿ ಬಿಡುತ್ತಾರೆ ಹಾಕ್ಲೇ ಲಾಭ ಆಯ್ತಲ್ಲ ಓಕೆ ಗಾಯ್ಸ್ ನಮ್ಮ ಕೋಟಿದ ಲಾಟ್ರಿ ಡೀಲ್ ಆದಾಂಡು ಆ್ಯಕ್ಚುಲಿ ವಿಷಯ ಎಂಚಿ ನಾನು ಪಣ್ಣಾಗ ಜെയ്തിനെയാണ് എന്തോ 10 കോടിയുടെ ലോട്ടറി തന്നെ ജെയ്തിനെ ആൻഡ് എനിക്ക് 10 കോടി വൈജി ಬಟ್ ನಮಗೆ ಬೈದ ನಂಚಿನ ಅಮೌಂಟು 5,000 ನಿಜವಾದ 5,000 ಅಲ್ಲ ಎಲ್ಲಿಯ ವಿಷಯ ಅತ್ತು ದಯಪಣ್ಣಗ ಏತೋ ಕೋಟಿ ಕಟ್ಲೆ ಜನ ದೆತ್ತ ನಂಚಿನ ಒಂಜಿ ಮಾನ್ಸೂನ್ ಬಂಪರ್ ಪಂಪಿನ ಒಂಜಿ ಲಾಟ್ರಿ ಆ ಲಾಟ್ರಿಡ್ ನಮಕ್ ಅವೇ ಫಸ್ಟ್ 10 ಕೋಟಿದ ಐದು ಬೊಕ್ಕ ಇತ್ತೀನಿ 5 ಲಕ್ಷ ಐದು ಬೊಕ್ಕ 5 ಲಕ್ಷ ಐದು ಬೊಕ್ಕ 1 ಲಕ್ಷ ಐದು ಬೊಕ್ಕ 5,000 ಅಂಚದು ಸ್ಟಾರ್ಟ್ ಆಗ 5,000 2,000 1,000 500 ರೂಪಾಯಿ ಮುಟ್ಟದ ಅಂದಿತ್ತು ಐಟ್ 5,000 ದೇಟ್ ನಮ್ಮಲ ಒಂಜಿ ನಂಬರ್ ನಿಜವಾದ ನಮಕ್ ತಿಕ್ಕೊಡುಂದಾಂಡ ನಮ್ಮಲ ಒಂಜಿ ಲಕ್ಕಿ ಅದು ಎಪ್ಪೊಡು ಜಿಂದ ನಮಕ್ ತಿಕ್ಕುಜಿ ಚಾನ್ಸಸ್ ಇಂಚಿದೆ ಪನ ಮಸ್ತ್ ಜನ ದೆತ್ತುಪ್ಪೇರು ಐಟ್ ನಮ್ಮ ಒಂಜಿ ನಂಬರ್ ಬೈದನ್ ಬಂದಾಗ ನಮಕ್ ಒಂಜಿ ಲಕ್ಕಿಯೇ ಆ್ಯಕ್ಚುಲಿ ನಮಕ್ ಒಂಜಿ ಫಸ್ಟ್ ಟೈಮ್ ಬೈದನೆ ಫಸ್ಟ್ ಟೈಮೇ 100% ఒక ಲಾಟ್ರಿಲ್ಲ 10 ಕೋಟಿದನೇ ಲಾಟ್ರಿ ಬಟ್ ಎಂಕ್ಲೆಗೆ ದಿಕ್ಕದಿನಿ 5,000 ರೂಪಾಯಿ ಮಾತ್ರ ಬಟ್ 5,000 ಅಲ್ಲ ಎಲ್ಲೇ ವಿಷಯ ಆಯ್ತು ಒಂಜಿ 2 ಸೊನ್ನೆ ಕಮ್ಮಿ ಆದುಪ್ಪ ಅತ್ತೆ ಇಟ್ಟು ಅದ ಒಂಜಿ 2 ಸೊನ್ನೆ ಕಮ್ಮಿ ಆದುಪ್ಪ ಅತ್ತೆ ಬಟ್ 5,000 ರೂಪಾಯಿಗಳ ಒಂಜಿ ಎಡ್ಡೆ ವ್ಯಾಲ್ಯೂ ಉಂಟು ಖಾಲಿ ಸೊನ್ನೆದೇ ವ್ಯಾಲ್ಯೂ ಹೆಚ್ಚ ಒಂದು ಗೋಪಿನಿ ಆತೆ ಆಂಡ ಎಂಕ್ಲೆಗೆ ಒಂಜಿ ಖುಷಿ ಅವಲ ಐನೊಂಜಿ ನಿಕ್ಲೆಗೆ ಒಂಜಿ ಪ್ರೆಸೆಂಟ್ ಒಂಜಿ ಎಂಕ್ಲು ಬೇರೆ ರೀತಿ ಮಲ್ತಿನಾತೆ ಒಂಜಿ ಪಣ್ಣ ಬರಿಯರ್ಲ ಯಾವ ದಯ ಪಣ್ಣಾಗ ಇನ್ನಿತ್ತ ಕೂಡ ಎಂಕ್ಲು ಆಜಿ ಟಿಕೆಟ್ ದೇಯ್ದ ಆಜಿ ಟಿಕೆಟ್ ಹಾಕ ಕೊರಿಯರಿದ್ದೆ ಇನ್ನಿತ್ತ ಎಂಕ್ಲೆ ಕಾಸು ತಿಕ್ಕನ ಕೂಡ ಇತ್ತ ಪೋಡವ ಕಾಸ್ತೆ ತೊಂದ್ರೆ ಅಂಚ ಬಟ್ ಬರ್ಪುಡಿ ಆಪಲ ಬರ್ಪುನಂದತ್ತು ನೆಟ್ಟೊಂಜಿ ವಿಷಯದ ಏನು ಪನ್ಪುನ ಪಣ್ಣಾಗ ನಮ್ಮ ಲಾಟ್ರಿ ನಮ್ಮ ಕೇರಳದ ಮುಲ್ಪ ಜಾಸ್ತಿ ಉಂಟು ಸೇಲ್ ಮಲ್ಪುನಂಚಿನ ಒಂದು ಮುಲ್ಪ ಜಾಸ್ತಿ ಅವು ದಾಯ ಪಂಡ ಒಂಜಿ ಕಾಸು ಮಲ್ಪುನ ಉಪ್ಪುಂಡೆ ಅವು ನಾರ್ಮಲ್ ಬಟ್ ಐಟ್ ಬೊಕ್ಕಲೊಂಜಿ ವಿಷಯದಾದ ಪನ್ನಾಗ ಮಸ್ತ್ ಜನಕ್ಕೆ ಜಾಬ್ ಆಪರ್ಚುನಿಟಿ ಪಂಡ ಈ ನಮಕ್ ಅಂಗವಿಕಲನಕ್ಲೆಗ್ ಮಸ್ತ್ ಕೆಲವೊಂಜಿ ಬೇಲನ್ ಪೆರಾಪಜಿ ಮಸ್ತ್ ಪ್ರಾಬ್ಲಮ್ ಉಪ್ಪುಂಡ ಕೆಲವರಿಗೆ ಅಂಚಿನಕ್ಲೆಗ್ ಮಾತ್ರ ಜಾಸ್ತಿ ಐಕ್ ಒಂದು ಕೊರ್ಪೇರು ಐನು ನಡಪವನಂಚಿನ ಬೊಕ್ಕ ಕೆಲವೊಂಜಿ ಇಂಚ ನಾರ್ಮಲ್ ಏಜ್ ಐನಕ್ಲು ಬೊಕ್ಕ ಪಂಡ ಬೇಲೆನೆ ಇಜ್ಜನ್ ಅಂಚಿನಕ್ಲೆಗ್ ಮಾತ ಒಂಜಿ ಅವಕಾಶ ಮಾಲ್ತ ಕೊಡ್ತೇರಿ ಐತೆ ಇಡೆಟ್ ದಾದಾಲ ಒಂಚೂರು ಉಪ್ಪುಂಡೆ ಓವೇ ಬಿಸ್ನೆಸ್ ಬಂಡಿ ಬೊಕ್ಕ ಐಟೊಂಜಿ ದಾದಾಲ್ನ ನಮ್ಮ ಗ್ಯಾಂಬ್ಲಿಂಗ್ ಇತ್ತರನೆ ಅತೆ ಅಂಚ ಬೊಕ್ಕ ನಮ್ಮ ಲಾಟ್ರಿ ದೆಪ್ಪುನಾಗ್ಲಾತೆ ನಮ್ಮ ಐಕೆ ಅಡಿಕ್ಟ್ ಆಯಿರಬಲ್ಲಿ ಡೈಲಿ ನಮ್ಮ ಬೋದು ಐಕೆ ಲಾಟ್ರಿ ದೆತ್ತೊಂದು ಐಕೆ ಕಾಸು ಪಾಡ್ದು ನಮ್ಮ ಇತ್ತನ ಅಂದೆಲ್ಲ ಕಾಸನ್ನು ವೇಸ್ಟ್ ಮಂತೊಂದು ಗುಳ್ರೆ ಬಲ್ಲಿ ಅವರು ನಾವು ಮಲ್ಪುನಂಚಿನ ತಪ್ಪು ನಮಕೊಂಜಿ ಅಪರೂಪಗೊಂಜಿ ಯಾಪನವ್ರು ಏರಲ್ಲ ಬತ್ತೊಂಜಿ ಕೊರ್ನಾಗ ನಮಕ್ ಮನಸ್ಸನ್ನ ಮಾತ್ರ ನಮ್ಮ ದೆಪ್ಪೊಡು
ಅಂಚನೆ ಯಾಲೊಂದು ಯಾನು ಲಾಟ್ರಿ ತೆಪ್ಪುನ ಏನಿತ್ತು ಭಾರಿ ಕಮ್ಮಿ ಯಾ ಪಾನ್ಲ ಒಂಜೊಂಜಿ ಲಾಟ್ರಿ ಎಂಕ್ಲು ಒಲಾನ್ಲ ಪೋಯಿನವಳು ಇದು ಎಂಕ್ಲಗೆ ಇಂಚ ಪೋಯಿನ ಪೋನಾಗ ನಮ್ಮ ಇಂಚ ಪೋದು ದೆಪ್ಪುನೊಂದು ಅತ್ತ ಅಂಡ ನಮ್ಮ ದೆಪ್ಪುನ ಯಾಪಂಡ ಅಕ್ಲೊಂಜಿ ಮಾರೊಂದು ಆದ್ನಾಗ ನಿಕ್ಕೇನೊಂದು ಬರ್ತಾರೆ ಅಲ್ಲಿ ನಡ್ತು ಒಂದು ಕೆಲವು ದೂರ ಓಪೆ ಅತನಾಗ ಒಂಜಿ ನಮಕ್ ದೆಪ್ಪ ಅಂದೆ ಮನಸ್ಸಾರ್ಪಿಜಿ ಬೊಕ ನಮ್ಮ ಅಂಚ ದೆಪ್ಪುನ ಆಯ್ತಾಯ್ತು ಏಜೆನ್ಸಿ ಇಪ್ಪುಣ ಅದಕ್ಕೆ ಓ ದೆಪ್ಪು ಅವೇ ರೀಸನ್ಗೆ ಬೋಡದು ನಮ್ಮಲ್ಲ ದೆಪ್ಪುನ ಪಂಡ ಮಸ್ತ್ ಜನ ಕಾಂಡ ಹಿಡ್ದು ಬಯ್ಯ ಮುಟ ದೊಂಬುಡುಂತೊಂದು ಅಂಚಿಂಚಿ ನರಕ ಬತ್ತದ ಮಸ್ತ್ ಜನ ಕೇಂದು ಮತ್ತು ಸೇಲ ಅಕ್ಕಲೆ ಒಂಜಿದ ಹೆಲ್ಪ್ ಆಡುವ ಒಂಜಿ ಉದ್ದೇಶ ನಮ್ಮ ದೆಪ್ಪುನು ಐಟ್ಲ ಕೆಲವೆರ ದೆತ್ತನಕ್ಲೆಗೆ ಮಸ್ತ್ ಜನಕ್ಕೆ ಬತ್ತದು ಎಡ್ಡಾಯಿನಕ್ಲ ಉಲ್ಲೇರು ಅಂಚ ಅವಾಗ ನಮಲ ಅಂಚನೆ ಒಂಜಿ ದೆತ್ತಿನಿಂದು ಬೊಕ ನಿಕ್ಲೈನು ಎಡಿಕ್ಟ್ ಮಂತೋನಡು ಚೇರ್ಲ ಡೈಲಿ ಬೋರ ದೆಪ್ಪುನ ಬತ್ತುನ ಕೊರಕಾಸು ಬತ್ತುನ ಬಂದು ಕುಡೊಂದು ಸರ್ತಿ ದೆಪ್ಪುನ ಪಂಡ ಒಂದು ಇತ್ತ ಎಂಕ್ಲಿ ಇನ್ನಿ ದೆತ್ತ ಅವು ದೆತ್ತಂದ ಪಂಡ ಅಕ್ಲು ಶಾಪ್ ದಾಖಲೆ ಪಂಡೇರು ನಿಕ್ಲು ಖಾಲಿ ಇಂಸಾರ ಬತ್ತೊಂದು ಪೋಂಡ ಅವಂದು ಎಂಕ್ಲೆ ಒಂಜಿ ದಾದಲ್ಲ ಬೇರೆ ಅನ್ಕೊಡು ತಂಡೇರು ಅಪ್ಪ ಅಕ್ಕಲೆಗೆ ಒಂಜಿ ದಾದಲ್ಲ ಅಕ್ಕಲೆ ಒಂಜಿ ಹೆಲ್ಪ್ ಆವಡ ಅಕ್ಕಲ ಒಂಜಿ ಜೀವನ ಆತ ಒಂಜಿ ಎಡ್ಡೆ ಆವಡ ಪಂಡ ನಮ್ಮ ಒಂಜಿ ಕೂಡ ಒಂಜಿ ಆಜಿ ಟಿಕೆಟ್ ದೆತ್ತ ಆತೆ ಅವು ಬರ್ಪುನೊಂದು ಗ್ಯಾರಂಟಿಲ ಇಜ್ಜಿ ಅವು ಬರ್ಪುನ ಇಜ್ಜಿ ಬಿಡ್ಲಿದೆ ಅವ ನಾನು ನಮಕ್ ಹೊರ ಮಾತ್ರ ಒಂಜಿ ಅದೃಷ್ಟ ಬನ್ಪಿ ನಾವು ಪರೀಕ್ಷೆಗೆ ನಮಕ್ ರೆಡಿ ಆಪಿ ನಮ್ಮ ಕುಡ ಅದೃಷ್ಟ ನಮಕ್ ಬರ್ಪುನೊಂದು ಚಾನ್ಸಸ್ ಇಜ್ಜೋ ಬಾರಿ ಕಮ್ಮಿ ಬಟ್ ದಾದನ ಒಂಜಿ ಖುಷಿ ಆಂಡ್ ಲೈಫ್ ಹೊರಾಂಡ ನಮಕ್ ಒಂಜಿ ಲಾಟ್ರಿ ಬತ್ತನದ ಪನೊಲ್ಲೆದ ನಮಗೊಂಜಿ ಲಾಟ್ರಿ ಬೈದು ಅಂಚ ಬಕದಾಲ ಹಚ್ಚಿ ವಿಡಿಯೋ ಮಾತಾರೆಲ್ಲ ಮಸ್ತ್ ಎಂಜಾಯ್ ಮಾಡ್ತಾರದು ಎನ್ನುದುಪ್ಪೆ ನಮಕ್ ಮಸ್ತ್ ಜನ ನೇನು ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಸಪೋರ್ಟ್ ಪಡು ಮಾತಾಡ್ನಲ್ಲ ಅಂಚನೆ ಮಸ್ತ್ ನಮ್ಮ ಫ್ಯಾಮಿಲಿ ಮಾತ ಒಂಚೂರು ಚೂರು ಎಂಕ್ಲಂತ ಹಾಗೆಲ್ಲ ಒಂಜಿ ಓವರ್ ಆ್ಯಕ್ಟಿಂಗ್ ಬರ ಮಲ್ದ ಅವು ಒಂಜಿ ನಿಕ್ಲ ಒಂಜಿ ಕ್ಯೂರಿಯಾಸಿಟಿ ಕನೇರ ಮಾಡೋದು ಮಾತ್ರ ಓವರ್ ಆ್ಯಕ್ಟಿಂಗ್ ಎಂಕ್ಲ ಕೆಲವು ಮಲ್ತೀನಿ ಎಂಕ್ಲಿ ಆ್ಯಕ್ಚುಲಿ ಲಾಟ್ರಿ ಬೈದಿಲ್ಲ ಬಟ್ 10 ಕೋಟಿ ಹತ್ತು ಆತಿ ವಿಷಯ ಒಬ್ಬನೇ ಬಟ್ ಕೆಲವು 10 ಕೋಟಿದ ಲಾಟ್ರಿ ಬಂಡದು ಇತ್ತ ನಿಕ್ಲು ವೀಡಿಯೋ ತೂ ಒಂದು ಉಪ್ಪಾರು ದಾದಲ ಆವಡು ಬಟ್ ಒಂಜಿ ಎಂಟರ್ಟೈನ್ಮೆಂಟ್ ಮಲ್ಪರೆ ಬೋಡದು ಈ ವಿಡಿಯೋ ಮಲ್ತೀನಿ ಮಾತೆಲ್ಲ ಖುಷಿ ಆದ ಉಪ್ಪರ ಬಂದಿಯನ್ನೇ ಅಂಚನಂಡ ನಮಕ್ ಈ ಲಾಗ್ನ ಇಡೆಗೆ ಎಂಡ್ ಮನ್ಪುಗ ನೆಕ್ಸ್ಟ್ ಅಲ್ಲ ಲಾಟ್ರಿ ಇಡೆ ಕಾಸು ಬರ್ತದೆ ಸತ್ಯನೇ ಬನ್ಪೆ ಫುಲ್ ಸತ್ಯನೇ ಬನ್ಪೆ ಎತ್ತು ಬೈದಿನಂದು ಬಟ್ ಒಂದು ಒಂಜಿ ಫಸ್ಟ್ ಟೈಮ್ ಬತ್ತಿನ ಹಿಡ್ದವ್ರೆ ನಿಕ್ಲಿನ ಒಂಚೂರು ಖುಷಿ ಕೊರಕ ಬಂಡದು ಒಂಜಿ ಇಂಟ್ರೆಸ್ಟ್ ಮಲ್ಪುಗ ಒಂಜಿ ಕ್ಯೂರಿಯಾಸಿಟಿ ಕನಕ ಬಂಡದು ಮಾತ್ರ ಎಂಕ್ಲಿ ಇಂಚ ಮಲ್ತೀನಿ ಅಪ್ಪಾಗ ಸರಿ ಈ ಲಾಗ್ ನಾನು ಇಡೆಗೆ ಎಂಡ್ ಮಂತಂದಿಲ್ಲ ನೆಕ್ಸ್ಟ್ ಲಾಗ್ ತೆಗ್ಗ ಅದನ್ನ ಟೇಕ್ ಕೇರ್ ಬೈ ಸಿ ಯು